సొలమెలు నమ్మకుడ్ల ತುಳುವಾರ್ತೆಲು ಮುಖ್ಯಾಂಶಗಳು. ಉಡುಪಿ ಜಿಲ್ಲೆಗೆ 25ನೇ ವರ್ಷದ ಬೊಳ್ಳಿ ಪರ್ಬ ಜಿಲ್ಲೆದ ಬುಳಿಚಿಲಿಗೆ ಮಾತಿರಲ ಸ್ವಾರ್ಥದಂತೆ ಕೆಲಸ ಮಾಡ್ತಿದ್ದೀರಿ ರಾಜ್ಯಪಾಲರು ಥಾವರ್ ಚಂದ್ ಗೆಹ್ಲೋಟ್. ರಾಜ್ಯದ ಎಡಿಜಿಪಿ ಆದೇಶ ಪ್ರವೀಣ್ ನೆಟ್ಟಾರ್ ಕಿರಣ ಕೇಸದ ಎನ್ಐಎ ತನಿಖೆಗೆ ಸಹಯೋಗ ಕಾರ್ಲ ಗ್ರಾಮಾಂತರ ಎಸ್ಐ ಪ್ರಸನ್ನ, ಪುತ್ತೂರು ಗ್ರಾಮಾಂತರ ಎಸ್ಐ ಉದಯರವಿ ಸೇರಿದು 9 ಜನ ಪೊಲೀಸರು. ಗುತ್ತಿಗೆದಾರ 40% ಕಮಿಷನ್ ವಿಚಾರಡು ಸಾಕ್ಷಿ ಇತ್ತಿನ ಕೊರಡು ಕುಡ್ಲಡು ನಳಿನ್ ಕುಮಾರ್ ಕಟೀಲ್. ಕಮಿಷನ್ ವಿಚಾರದ ಆರೋಪ ಓಟದ ಪೊರ್ತುಡು ಗಾಳಿಡು ಬುಡ್ತಿನ ಗುಂಡು ಒಡಿಪುಡು ಸುನೀಲ್ ಕುಮಾರ್. 2 ವರ್ಷ ಕೊರೋನಾ ಕಷ್ಟೊಡ್ದು ಬೊಕ್ಕ ಕರ್ಮು ಬುಲೆಗಾರರ ಮೋನೆಡು 3 ದಿನ ಇಸ್ರಾ. ಈ ಸರ್ತಿ ಕರ್ಮು ಬೆನ್ನಿಡು ಎಡ್ಡೆ ಬುಲೆ ಎಡ್ಡೆ ಬಿಲೆ ಒಂಜುವರೆ. ವಾರ್ತೆ ದೇವರ ಒಡಿಪು ಕರ್ನಾಟಕಡು ಮಾತ್ರ ಅತ್ತು ಇಡೀ ಲೋಕುಡೆ ಪುದರ ಪಡೆಯ ನಗರ ಆದಂಡು. ಈ ಜಿಲ್ಲೆದ ಅಭಿವೃದ್ಧಿಗೆ ಮಾತಿರಲ ಸ್ವಾರ್ಥದ ಅಂತ ಕೆಲಸ ಮಲ್ತದಿருந்து ರಾಜ್ಯದ ರಾಜ್ಯಪಾಲರು ಥಾವರ್ ಚಂದ್ ಗೆಹ್ಲೋಟ್ ಪಂತೇರು ಗುರುವಾರ ಒಡಿಪು ಜಿಲ್ಲಾಡಳಿತದ ನಿಲೆಟ್ ನಡತಿನ ಒಡಿಪು ಜಿಲ್ಲೆದ ಬೊಳ್ಳಿ ಪರ್ಬ ಉದಿಪನ ಮಲ್ತದಾರ ಪಾತೇರಿಯರು. ಒಡಿಪು ಜಿಲ್ಲೆ 1997 ತಾಪನೆ ಅದು 25 ವರ್ಷ ಆಯ್ನಲೆ ಕೊಡು ಗುರುವಾರ ಒಡಿಪುದ ಅಜ್ಜರಕಾಡು ಮೈದಾನಡು ಒಡಿಪು ಜಿಲ್ಲಾಡಳಿತದ ನೀಲೆಟ್ ಬೊಳ್ಳಿ ಪರ್ಬ ಭಾರಿ ಗೌಜಿ ನಡತಂಡು. ಬೊಳ್ಳಿ ಪರ್ಬ ಉದಿಪ ನಡೆದು ದುಂಬತ್ತ ಭಾರಿ ಸಂಭ್ರಮದ ಮೆರವಣಿಗೆ ಆಟಡೆ ಮಲ್ತಿತ್ತೇರು. ಜಿಲ್ಲೆದ ಜನಕಲು ಶಾಲೆ ಕಾಲೇಜ್ ಜೋಕ್ಲು ಬಿನ್ನಿರಿತ್ತದು ಚೆಂಡೆ ಬ್ಯಾಂಡ್ ವಾದ್ಯ ಮೇಳ ಬೊಕ್ಕ ಸ್ತಬ್ಧ ಚಿತ್ರಲು ಇತ್ತಿನ ಮೆರವಣಿಗೆ ಅಜ್ಜರಕಾಡು ಮೈದಾನಗೂ ಬತ್ತಂಡು. ಒಡಿಪು ಜಿಲ್ಲೆದ ಬೊಳ್ಳಿ ಪರ್ಬಗು ಮಲ್ಲಬಿನ್ನಿರಾದ ಬತ್ತಿನ ರಾಜ್ಯದ ರಾಜ್ಯಪಾಲರು ಥಾವರ್ ಚಂದ್ ಗೆಹ್ಲೋಟರಿನ ಸಂಪ್ರದಾಯಡು ಲೇಸ್ದ ಚಾವಡಿ ಗೆದ್ದುಕೊಂಡಿರು. ಜಿಲ್ಲಾಧಿಕಾರಿ ಕೂರ್ಮರಾವ್ ಬಿನ್ನಿರಿನ ಬುಕ್ಕ ಸರ್ವೇರೆಲ್ಲ ಎದುಕೊಂಡಿರು. ಯಕ್ಷಗಾನ ನಲಿಕೆಡು ಲೇಸಿದ ಬಿನ್ನಿರಿಗೆ ಮರ್ಯಾದೆ ಸಂದಾಯಿತ ಮಲ್ತೇರು. ರಾಜ್ಯಪಾಲರು ಬೊಳ್ಳಿ ಪರ್ಬ ಉದಿಪನ ಮಲ್ತೇರು. ಶಾಸಕರು ರಘುಪತಿ ಭಟ್ ಸುರೂತ ಪಾತ್ರ ಪಂಡಿದು ಬೊಳ್ಳಿ ಪರ್ಬದ ಬಗೆಟ್ ತಿರಿಪಾಯರು. 25 ವರ್ಷದ ನಂತರವೂ ಸಹಿತ ಅದೇ ಸಂಭ್ರಮ ಮುಂದುವರಿದಿದೆ ಅಂತ ಹೇಳುವಂತಹದ್ದು ಬಹಳ ಸಂತೋಷ. ಯಾಕಂದ್ರೆ ಇವತ್ತಿಗೂ ಅಷ್ಟು ಜನಸ್ತೋಮ ಆಗಿದೆ. ಮುಂದಿನ ದಿನಗಳಲ್ಲಿ 97ರಿಂದ ಇವತ್ತಿನವರೆಗೆ ಯಾರೆಲ್ಲ IAS IPS ಆಫೀಸರ್ಸ್ಗಳು ಈ ಉಡುಪಿ ಜಿಲ್ಲೆಯಲ್ಲಿ ಕೆಲಸ ಮಾಡಿದಾರ ಅವರೆಲ್ಲರನ್ನ ಕರೆದು ವಿಶೇಷವಾದಂತ ಒಂದು ಕಾರ್ಯಕ್ರಮಗಳನ್ನ ಮಾಡಬೇಕು ಅಂತ ಹೇಳುವಂತ ಯೋಚನೆ ಇದೆ. ಈ ಜಿಲ್ಲಾ ರಜತೋತ್ಸವ ಕೇವಲ ಸಂಭ್ರಮಾಚರಣೆಗೆ ಮಾತ್ರ ಸೀಮಿತವಾಗಿರಬಾರ್ದು. ಮುಂದಿನ 25 ವರ್ಷದಲ್ಲಿ ಉಡುಪಿ ಯಾವ ರೀತಿ ಅಭಿವೃದ್ಧಿ ಆಗಬೇಕು ಅಂತ ಹೇಳುವಂತ ಒಂದು ದೂರದೃಷ್ಟಿಯ ಚಿಂತನೆಯನ್ನ ಮಾಡಬೇಕು ಅಂತ ಹೇಳುವಂತಹದ್ದನ್ನು ನಾವು ಯೋಚನೆ ಮಾಡಿದ್ದೇವೆ. ರಾಜ್ಯಪಾಲರು ಥಾವರ್ ಚಂದ್ ಗೆಹ್ಲೋಟ್ ಪಾತಿರ್ದು ಒಡಿಪು ಕರ್ನಾಟಕಡು ಮಾತ್ರ ಅತ್ತು ಇಡೀ ಲೋಕುಡೆ ಪುದರ್ ಪಡೆನ ನಗರ ಆದುಂಡು 25 ವರ್ಷದ ಲೆಕ್ಕೊಡು ತಾನು ಮಾತ್ರೆಗಳ ಮೆಚ್ಚುಗೆ ತಿರಿಪಾವೆ ಮಾತೆರ್ಲ ಸ್ವಾರ್ಥದ ಅಂತ ಈ ಜಿಲ್ಲೆದ ಅಭಿವೃದ್ಧಿಗೆ ಕೆಲಸ ಮಲ್ತದಿರು ಮುಲ್ಪ ಭಾರಿ ವಿಶೇಷತೆಲುಂಡು. ಮುಲ್ಪದ ಪುಣ್ಯಕ್ಷೇತ್ರೊಳಿನ ತೂಪುನವೆ ಒಂಜಿ ಪೊರ್ಲುಂದು ಪಂಡಿನಾರು ಮಾತೆರೆಗಳ ಎಡ್ಡೆಪು ಬಯಕೇರು. प्रसन्नता का विषय है कि आज हम उडुपी जिले के गठन के 25 वर्ष पूरे कर चुके हैं और इन 25 वर्षों में उडुपी ने तेज गति से विकास किया है. आप और हम सब जानते हैं देश भर में कर्नाटक विकसित राज्यों की श्रेणी में अग्रणी है. ठीक इन 25 वर्षों में उडुपी जिले में भी जो मंच पर बैठे हैं इनके सहभागिता के कारण, सहयोग के कारण और आप सबके सहयोग के कारण इस जिले ने तेज गति से विकास किया है. 25 ವರ್ಷದ ಸಂಭ್ರಮಗೂ 25 ಕಾರ್ಯಕ್ರಮಗಳು ಪನ್ಪುನ ಉದ್ದೇಶದಿ ಒಂದು ಕಾರ್ಯಕ್ರಮಲಿನ ಆಟಡೆ ಮಲ್ತಿದ್ದೀರು. ರಾಜ್ಯ ಪಿರವರಿದ್ನ ವರ್ಗುಲಿನ ಆಯೋಗದ ಗುರುಕಾರ್ಯರು ಕೆ ಜಯಪ್ರಕಾಶ್ ಹೆಗ್ಡೆ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿದ್ದು ಪಾತಿರಿಯರು. ಅಂದು ಮಂತ್ರಿಯಾಗಿದ್ದೆ, ಇಂದು ಹಿಂದುಳಿದ ವರ್ಗದ ಆಯೋಗದ ಅಧ್ಯಕ್ಷನಾಗಿ ಪ್ರಾಯಶಃ ಪ್ರೋಟೋಕಾಲ್ ಪ್ರಕಾರ ನನಗೆ ವೇದಿಕೆಯಲ್ಲಿ ಕೂತ್ಕೊಳ್ಳಿಕ್ಕೆ ಒಂದು ಅವಕಾಶ ಇದ್ದದ್ದು. ಹಿಂದುಳಿದ ವರ್ಗದ ಆಯೋಗದ ಅಧ್ಯಕ್ಷರಾಗಿ ಒಂದು ಕೆಲಸ ಮಾಡ್ತಾ ಇದ್ದರು. ಒಳ್ಳೆಯ ಕೆಲಸ ಅದು, ಎಲ್ಲರೂ ಸಣ್ಣದು ಅಂತ ಎಣಿಸಿದ್ರು. ಪ್ರಾಯಶಃ ಕೆಲಸ ಮಾಡಲಿಕ್ಕೆ ಸಾಕಷ್ಟಿದೆ ಇದರಲ್ಲಿ. ಅದನ್ನು ಅವಕಾಶ ಮಾಡಿಕೊಟ್ಟಂತ ಮಾನ್ಯ ಯಡಿಯೂರಪ್ಪನವ್ರನ್ನು ಸಹ ನೆನಪಿಸ್ಕೊಳ್ತಾ ಇದ್ದೇನೆ ನಾನು ಇವತ್ತು.
ಕೇಂದ್ರ ಕೃಷಿ ಮಂತ್ರಿ ಶೋಭಾ ಕರಂದ್ಲಾಜೆ, ದುಂಬುದ ಮುಖ್ಯಮಂತ್ರಿ ಬೊಕ್ಕ ಕೇಂದ್ರದ ದುಂಬುದ ಮಂತ್ರಿ ಡಾಕ್ಟರ್ ಎಂ ವೀರಪ್ಪ ಮೊಯ್ಲಿ, ಮಂತ್ರಿ ವಿ ಸುನೀಲ್ ಕುಮಾರ್, ಒಡಿಪು ಜಿಲ್ಲಾ ಜವಾಬ್ದಾರಿಕಿದ ಮಂತ್ರಿ ಎಸ್ ಅಂಗಾರ ಪಾಲ್ದೆತೊಂಡೇರು. ರಾಜ್ಯಪಾಲರಿಗೆ ವಿಶೇಷ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಕಡಬ ತಾಲೂಕು ನೆಲ್ಯಾಡಿ ಕಾಂಚನ ಶಾಂತಿನಗರ ಗೋಳಿತೊಟ್ಟು ಗ್ರಾಮದ ನೂಜೋಲ್ ಪನ್ಪಣವಲು ಪೊಯ್ಯೆ ಸಾಗವನ ಟಿಪ್ಪರ್ ಬೊಕ್ಕ ಸ್ಕೂಟಿ ಒಂಜಿ ಎಡ್ತದೆ ಸ್ಕೂಟಿ ಇತ್ತಿನ ಅಪ್ಪೆ ಬೊಕ್ಕ ಮಗಕ್ಕೆ ಪೆಟ್ಟಾಯಿನ ಸಂಗತಿ ಗುರುವಾರ ನಡೆತದೆ. ಕಡಬ ತಾಲೂಕು ನೆಲ್ಯಾಡಿ ಕಾಂಚನ ಶಾಂತಿನಗರ ಗೋಳಿತೊಟ್ಟು ಗ್ರಾಮದ ನೂಜೋಲ್ ಪನ್ಪುನವಲು ಪೊಯ್ಯೆ ಸಾಗವನ ಟಿಪ್ಪರ್ ಬೊಕ್ಕ ಸ್ಕೂಟಿ ಒಂಜಿ ಎಡ್ತದೆ ಸ್ಕೂಟಿ ಇತ್ತಿನ ಅಪ್ಪೆ ಬೊಕ್ಕ ಮಗಕ್ಕೆ ಪೆಟ್ಟಾಯಿನ ಸಂಗತಿ ಗುರುವಾರ ನಡೆತದೆ. ಉಬ್ಬರ್ದಂಚಿಡ್ದು ನೋಜೋಲ್ದ ಕುಶಲ ಪನ್ಪುನಾರು ಬೊಕ್ಕ ಅರೆನ ಅಪ್ಪೆ ಸ್ಕೂಟಿ ಇಲ್ಲಡೆ ಬರೊಂದುಪುನಗ ಎದುರುಡ್ದು ಭಾರಿ ರಬ್ಬಸುಡು ಬತ್ತಿನ ಪೊಯ್ಯೆ ಸಾಗವನ ಟಿಪ್ಪರ್ ಏಡ್ತದೆ. ಪೊಂಜು ಟಿಪ್ಪರ್ದ ಅಡಿಕೆ ಬುಡ್ದೇರು. ಟಿಪ್ಪರ್ನ ರಡ್ಡು ಕ್ರೇಂಡ್ ದೇರ್ತದು ಪೊಂಜೋನು ಬಚಾವ್ ಮಲ್ತದೇರು. ಟ್ರಾಫಿಕ್ ಪೊಲೀಸರು ಬೊಕ್ಕ ಒಬ್ಬರ ಪೊಲೀಸರು ಜಾಗೆಗೆ ಭೇಟಿ ಕೊಡ್ದು ಕೇಸ್ ಪಾಡ್ದೇರು. ಗುತ್ತಿಗೆದಾರರು ರಾಜ್ಯ ಸರ್ಕಾರದ ಮಿತ್ತು ದೂರು ಪಾಡ್ನ 40% ಕಮಿಷನ್ ವಿಚಾರಡು ಸಾಕ್ಷಿಲು ಎಂಚಿನ ಉಂಡು ಇತ್ತನ ಕೊರಡಂದು ಬಿಜೆಪಿ ರಾಜ್ಯ ಗುರುಕಾರ್ಯರು ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಸವಾಲ್ ಪಾಡ್ದೇರು. ಆರು ಕುಡ್ಲಾಡು ಸುದ್ದಿಗಾರರ ಪಾತೇರಿಯರು. ಲೋಕಸಭಾ ಸದಸ್ಯರು ಬೊಕ್ಕ ರಾಜ್ಯ ಬಿಜೆಪಿ ಗುರುಕಾರ್ಯರು ನಳಿನ್ ಕುಮಾರ್ ಕಟೀಲ್ ಕುಡ್ಲಾಡು ಸುದ್ದಿ ಮಾಧ್ಯಮದ ಕಡೆ ಪಾತಿರ್ದು ಗುತ್ತಿಗೆದಾರರು ರಾಜ್ಯ ಸರ್ಕಾರದ ಮಿತ್ತು ದೂರು ಪಾಡ್ದಿನ 40% ಕಮಿಷನ್ ವಿಚಾರಡು ಸಾಕ್ಷಿಲು ಎಂಚಿನ ಉಂಡು ಇತ್ತಂಡ ಕೊರಡಂದು ಸವಾಲ್ ಪಾಡಿಯರು. ಜಯಮಾಲ ಮಂತ್ರಿ ಆದುಪನಗ ಕಾಂಗ್ರೆಸ್ಗೆ ಕಾಸು ಕೊರಿಯರೆ ತೆತ್ತಿಡು ಕಾಸು ಮಲ್ತನಾರು. ಕಾಂಗ್ರೆಸ್ ಪಕ್ಷ ಬೊಲ್ಲ ಬಗೆಟ್ ಒಟ್ಟು ಮಲ್ತಿನ ಕಾಸುಡೆ ಲೂಟುದನ 80% ಪಡೆಯಿನ ಪಕ್ಷ ಆದುಂಡು. ಈ ಪಕ್ಷಗೂ ನೈತಿಕತೆ ಇತ್ತಂಡ ಸಾಕ್ಷಿ ಕೊರಡು ಕೆಂಪಣ್ಣೆಲ ಸಾಕ್ಷಿ ಕೊರಡು ಕೆಂಪಣ್ಣೆ ಪೊಕ್ಕಡೆ ಪಾತಿರ್ನ ಬದಲು ಸಾಕ್ಷಿ ಕೊರುಂಡ ಎಂಕ್ಲ ತೂಪ ಅಂದ ಅರ್ಪಂಡಿರು. ದುಂಬುದ ಮಂತ್ರಿ ಈಶ್ವರಪ್ಪರಿಗೆ ಪೋಡಿಪಾಯಿನ ಓಲೆ ವಿಚಾರಗೂ ಸಂಬಂಧ ಅಭಿಪ್ರಾಯ ಕೊರ್ದು ನಳಿನ್ ಕುಮಾರ್ ಕಟೀಲ್ ಪಾತಿರ್ದು ಇಂಚಿನ ಸಂಗತಿ ಯಾವೊಂದುಂಡು ಸರ್ಕಾರ ಅರೆಗೆ ಭದ್ರತೆ ಕೊರ್ಪುಂಡು ಈದ್ಗಾ ಮೈದಾನ ಸರ್ಕಾರಿ ಜಾಗೆ ಅವಳು ಗಣೇಶನ ಮೂರ್ತಿ ದಿಯೋಲಿ ಊರ್ದ ಆಡಳಿತಗೂ ಅರ್ಜಿ ಕೊರುಂಡ ಗಣೇಶೋತ್ಸವಗ ಅವಕಾಶ ಕೊರ್ಪೇರು. ಸರ್ಕಾರಿ ಜಾಗಿಡ್ ಮಲ್ಪೆರೆ ಬುಡ್ಪುಜೀರು ಪನಿಯರೆ ಅವು ಏರ್ನಮ್ಮನಲ ಆಸ್ತಿಲ ಅತ್ತು. ಸರ್ಕಾರಿ ಜಾಗಿಡ್ ಸಾರ್ವಜನಿಕ ಕಾರ್ಯಕ್ರಮ ಮಲ್ಪೆರೆ ಅವಕಾಶ ಕೊರೋಡೆ ಎಂದು ನಳಿನ್ ಕುಮಾರ್ ಪಂಡೇರು. ಸಾಕ್ಷಿ ಕೊಡಿ, ಸುಮ್ಮನೆ ಆರೋಪಗಳನ್ನು ಎಲ್ಲರ ಮೇಲೂ ಪೂರ್ತಿ ಯಾರ ಮೇಲೂ ಆರೋಪಗಳನ್ನು ಸಾಕ್ಷಿ ಎಲ್ಲ ಪುರಾವೆಗಳನ್ನು ಇಟ್ಕೊಂಡು ಬನ್ನಿ, ಆ ನಂತರ ನಾವು ನೋಡ್ತೀವಿ. ನೋಡಿ, ಈಗಾಗಲೇ ಇಂಥ ಘಟನೆಗಳು ತುಂಬ ಆಗ್ತಾ ಇದ್ದಾವೆ. ಹಾಗಾಗಿ ಅವರಿಗೆ ಸರ್ಕಾರ ಏನು ರಕ್ಷಣೆ ಕೊಡಬೇಕು ಸರ್ಕಾರ. ನೋಡಿ, ಈದ್ಗಾ ಮೈದಾನ ಪ್ರಶ್ನೆ ಅಲ್ಲ. ಈದ್ಗಾ ಮೈದಾನ ಯಾವುದು ಸರ್ಕಾರಿ ಜಾಗ ಇದೆ, ಸರ್ಕಾರಿ ಜಾಗದಲ್ಲಿ ಗಣೇಶ ಹಾಕುವಂಥ ಹಕ್ಕಿದೆ. ಗಣೇಶ ಪ್ರತಿಮೆಯನ್ನು ಎಲ್ಲ ಸರ್ಕಾರಿ ಜಾಗದಲ್ಲಿ ಇಡಬಹುದು. ಸರ್ಕಾರ ಯಾವುದು ನಗರಸಭೆಗೆ ಸೇರಿದ್ದ, ಮಹಾನಗರ ಪಾಲಿಕೆಗೆ ಸೇರಿದ್ದ, ಸರ್ಕಾರಕ್ಕೆ ಸೇರಿದ್ದ ಅಂತ ಹೇಳ್ಕೊಂಡು ಅಲ್ಲಿ ಅರ್ಜಿ ಕೊಡಿ. ಅಲ್ಲೆಲ್ಲ ಕಡೆಗಳಲ್ಲಿ ಗಣೇಶ ಸಾರ್ವಜನಿಕ ಕಾರ್ಯಕ್ರಮಗಳನ್ನು ಮಾಡ್ಬೋದು. ಈಗ ಕೇಂದ್ರ ಮೈದಾನ ಇದೆ. ಕೇಂದ್ರ ಮೈದಾನ ಸರ್ಕಾರಿ ಜಾಗ, ಕಾರ್ಪೊರೇಷನ್ ಒಳಗೆ ಇರ್ತಕ್ಕಂಥ ಜಾಗ. ಕೇಂದ್ರ ಮೈದಾನದಲ್ಲಿ ಅವಕಾಶಗಳನ್ನು ಕೇಳಿದಾಗ ಕೊಡ್ತಾರೆ. ಗಣೇಶೋತ್ಸವಗಳು ಮಾಡಲಿಕ್ಕೆ ಬಿಡುವುದಿಲ್ಲ ಹೇಳಿದ್ರೆ ಯಾರಪ್ಪನ ಆಸ್ತಿ ಅಲ್ಲ, ಸರ್ಕಾರಿ ಜಾಗ. ಸರ್ಕಾರಿ ಜಾಗದಲ್ಲಿ ಸರ್ಕಾರಿ ಕಾರ್ಯಕ್ರಮ, ಸಾರ್ವಜನಿಕ ಕಾರ್ಯಕ್ರಮಕ್ಕೆ ಅವಕಾಶಗಳನ್ನು ಕೊಡಲೇಬೇಕು. ಪ್ರವೀಣ್ ನೆಟ್ಟರ್ ರೆಣಿಕೆರ್ನ ಕೇಸನ್ನು ಎನ್ಐಎ ವಹಿಸಿದಿತ್ತು. ಇತ್ತೆ ಆಕ್ಲಿನ ಒಟ್ಟುಗೂ ತನಿಖೆಗೆ ಸಾಯಗಾದ ಜಿಲ್ಲೆದ 9 ಜನ ಪೊಲೀಸರನ್ನು ದೀದು ರಾಜ್ಯದ ಎಡಿಜಿಪಿ ಆದೇಶ ಮಲ್ತಿರು. ಕಾರ್ಲ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ದ ಎಸ್ಐ ಪ್ರಸನ್ನ, ಪುತ್ತೂರು ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ದ ಎಸ್ಐ ಉದಯ ರವಿ ಒಂದೆಟುಲ್ಲೇರು. ಪ್ರವೀಣ್ ನೆಟ್ಟರ್ ರೆಣಿಕೆರ್ನ ಕೇಸನ್ನು ಎನ್ಐಎ ವಹಿಸಿದಿತ್ತು. ಇತ್ತೆ ಆಕ್ಲಿನ ಒಟ್ಟುಗೂ ತನಿಖೆಗೆ ಸಾಯಗಾದ ಜಿಲ್ಲೆದ 9 ಜನ ಪೊಲೀಸರನ್ನು ದೀದು ರಾಜ್ಯದ ಎಡಿಜಿಪಿ ಆದೇಶ ಮಲ್ತಿರು. ಎನ್ಐಎದ ತನಿಖೆಗೆ ಸಹಕಾರ ಕೊರಿಯರೆ 1 ತಿಂಗಳು ಓಡಿದ ನಿಲೆಟ್ ಬೆಂಗಳೂರು ಎನ್ಐಎ ವಿಭಾಗದ ಅಧಿಕಾರಿನ ಒಟ್ಟುಗೂ ಕೇಸದ ತನಿಖೆಗಾದ ಜಿಲ್ಲೆದ 9 ಪೊಲೀಸ್ ಅಧಿಕಾರಿಲೆಂದಿದ್ದು ಎಡಿಜಿಪಿ ಡಾಕ್ಟರ್ ಎಂ.ಎ. ಸಲೀಂ ಆದೇಶ ಅಪ್ಪಿದಾಡ್ಪಾದಿತ್ತದು ತುರ್ತು ಬೆಂಗಳೂರದ ಎನ್ಐಎ ಆಫೀಸಿಗೆ ವರದಿ ಕೊರಿಯರೆ ತಿರಿಪಾದಿರು. ಕಾರ್ಲ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ದ ಎಸ್ಐ ಪ್ರಸನ್ನ, ಪುತ್ತೂರು ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ದ ಎಸ್ಐ ಉದಯ ರವಿ, ವೇಣೂರು ಸ್ಟೇಷನ್ದ ಎಚ್.ಸಿ. ಪ್ರವೀಣ್ಯಂ, ಪುತ್ತೂರು ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ದ ಎಚ್.ಸಿ. ಪ್ರವೀಣ್ ರೈ ಬೊಕ್ಕ ಅದ್ರಾಮ, ವಿಟ್ಲ ಪೊಲೀಸ್ ಸ್ಟೇಷನ್ದ ಎಚ್.ಸಿ. ಉದಯ ರೈ, ಬಂಟ್ವಾಳ ಸಂಚಾರಿ ಸ್ಟೇಷನ್ದ ವಿವೇಕ್ ರೈ ಬೊಕ್ಕ ಕುಮಾರ್, ಸುಳ್ಯ ಪೊಲೀಸ್ ಸ್ಟೇಷನ್ದ ಪಿಸಿ ಅನಿಲ್ ಇಂಚ 9 ಜನ ಪೊಲೀಸ್ ಅಧಿಕಾರಿಲು ಬೊಕ್ಕ ಪೊಲೀಸರನ್ನು 1 ತಿಂಗಳು ಮುಟ್ಟ ಎನ್ಐಎದ ಸಾಯಗಾದ ದೀತೇರು. ಒಡಿಪು ಜಿಲ್ಲೆದ ಕೋಟ ಮೂಡುಗಿಳಿಯಾರ್ಡು ಚಿಟ್ಟೆಪಿಲಿ ತೂದು ಶಾಲೆ ಜೋಕ್ಲು ಪೋಡಿದು ಪೋತೇರು. ಶಾಲೆಗೆ ಪೋಪುನ ಸಾದಿಡು ಅಕ್ಲು ಚಿಟ್ಟೆಪಿಲಿ ತೂತೇರು.
ಊರ್ದಕ್ಲು ಐತ ವಿಡಿಯೋ ಮಲ್ತದ ಕಾಡಾಧಿಕಾರ್ಲೆ ಕೊರ್ದು ಐನ ಪತ್ತಿರೆ ಒತ್ತಾಯ ಮಲ್ತದೇರು. ಉಡುಪಿ ಜಿಲ್ಲೆದ ಕೋಟ ಮೂಡು ಗಿಳಿಯಾರ್ಡು ಚಿಟ್ಟೆ ಪಿಲಿ ತೂದು ಶಾಲೆ ಜೋಕ್ಲು ಪೋಡಿದು ಪೋತಿರು. ಶಾಲೆಗೆ ಪೋಪುನ ಸಾದಿಡು ಅಕ್ಲು ಚಿಟ್ಟೆ ಪಿಲಿ ತೂತಿರು. ಊರ್ದಕ್ಲು ಐತ ವಿಡಿಯೋ ಮಲ್ತದು ಕಾಡಾಧಿಕಾರಿಲೇ ಕೊಡ್ತೀರು. ಕಾಡಾಧಿಕಾರಿಲು ಐನು 10 ಆಂದು ಊರ್ದಕ್ಲಿಗೆ ನಂಬಿಕೆ ಕೊಡ್ತೀರು. ಮೂಡು ಗಿಳಿಯಾರು ಸಣ್ಣ ಬಸವನ ಕಲ್ಲ ಕೈತಲು ಶಾಲೆ ಜೋಕ್ಲು ಇಲ್ಲಡೆ ಪೋನಗ ಚಿಟ್ಟೆ ಪಿಲಿ ತೋಜಿದೆಂಡು. ಜನ ಪೋಪರಿ ಬರ್ಪಾರಿ ಹೆಚ್ಚಾದಪ್ಪನ ಮಾರ್ಗದ ಪುದೇಲ್ದ ಕೈತಲು ಒಂದು ತೋಜಿದಿತ್ತದು ಅವು ಪಿದೈ ಬಣ್ಣಗ ಊರ್ದಕ್ಲು ಮೊಬೈಲ್ ಕ್ಯಾಮರಾಡು ವಿಡಿಯೋ ದೈದೇರು. ಕರೆಣ ವರ್ಷಲ ಒಂದುವೇ ಪೊರ್ತುಡು ಚಿಟ್ಟೆ ಪಿಲಿ ತೋಜಿದು ಈ ಸರ್ತಿಲ ತೋಜಿನ ವಿಶೇಷ ಆದಂಡು. ಆತೆ ಅತ್ತು ಜನಕ್ರೀಡ ಪೋಡಿಗೆ ಕುಲ್ಲಾದಂಡು. ಆನಿ ಪೆತ್ತದ ಮಿತ್ತಲಾಗಿದು ಪತ್ತೆರೆ ತೂದು ಪದ್ರಾಡಾದಿತ್ತಂಡು. ಈ ಚಿಟ್ಟೆ ಪಿಲಿನ ಪತ್ತೊಡುಂದು ಊರ್ದಕ್ಲು ಕಾಡಾಧಿಕಾರಿಗಳಿಗೆ ಒತ್ತಾಯ ಮಲ್ತದೇರು. ಗುತ್ತಿಗೆದಾರರ ಸಂಘದ ಗುರುಕಾರ್ಯರ ಕೆಂಪಣ್ಣ ಕಮಿಷನ್ ವಿಚಾರಡು ಮಲ್ತಿನ ಆರೋಪ ಬಜ್ಜಿ ಓಟದ ಪೊರ್ತುಡು ಗಾಳಿಡು ಬುಡ್ತುನ ಗುಂಡು ಎಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕದ ಮಂತ್ರಿ ವಿ ಸುನೀಲ್ ಕುಮಾರ್ ಪಂತೇರು ಆರ್ ಒಡಿಪುಡು ಸುದ್ದಿಗಾರರ ಪಾತೇರಿಯರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕದ ಮಂತ್ರಿ ವಿ ಸುನೀಲ್ ಕುಮಾರ್ ಒಡಿಪುಡು ಸುದ್ದಿಗಾರರನ್ನ ಒಟ್ಟುಗು ಪಾತಿರ್ದು ಗುತ್ತಿಗೆದಾರರ ಸಂಘದ ಗುರ್ಕಾರ್ಯರ ಕೆಂಪಣ್ಣ ಕಮಿಷನ್ ವಿಚಾರಡು ಮಲ್ತಿನ ಆರೋಪ ಬಜ್ಜಿ ಓಟದ ಪೊರ್ತುಡು ಗಾಳಿಡು ಬುಡ್ತುನ ಗುಂಡು ಎಂದು ಪಂಡೇರು. ಸಂಬಂಧಪಟ್ಟಿನ ತನಿಖಾ ಇಲಾಖೆಗೆ ದೂರು ಕೊರಡಿತ್ತಲು ಆಂಡ ಅಂಚ ಮಲ್ಪಂದೆ ಎದುರು ಪಕ್ಷದ ನಾಯಕಿ ಸಿದ್ದರಾಮಯ್ಯರಿಗೆ ದೂರು ಕೊರದು ಪಿದೈ ಬತ್ತದು ಪಾತಿರ್ದೇರು. ಅಂಚಾಂಡ ಈ ದೂರುಡು ಎಂಚಿನ ದಿಂಗದುಂಡು ಮುಖ್ಯಮಂತ್ರಿಲೇ ಲೋಕಾಯುಕ್ತಗೂ ದೂರು ಕೊರಲೆ ಪಂಡ ಐಕ ಆರು ತಯಾರಿಜ್ಜಿರು. ಒಯ್ನು ಸಿದ್ದರಾಮಯ್ಯರು ಪನೋಡಿತ್ತಂಡು ಅವಿನ ಕೆಂಪಣ್ಣಡ ಪನ್ಪಾದಿರು. ಅಂಚಾದು ಒಂದು ಬಜ್ಜಿ ಓಟದ ಪೊರ್ತು ಗಾಳಿಡು ಪಾಡ್ನ ಗುಂಡು ಸಿದ್ದರಾಮಯ್ಯರೇ ಕಾಲೋಡು ಇಂಚಿನ ಪಾಕ ದೂರು ಕೇಂದು ಬೈದು ಅಪಗ ಸಾಕ್ಷಿ ಓಲುಂಡು ಒಂದು ಸದನೊಡು ಕೇಂದಿತ್ತಿರು. ಅಂಚಾಂಡ ಕೆಂಪಣ್ಣೆ ಪಂಡನಕ್ಕೆ ಸಾಕ್ಷಿ ಓಲುಂಡು ಲೋಕಾಯುಕ್ತಗೂ ದೂರು ಕೊರ್ಪುಜೇರು ಪಂಡ ಉಂದೆಡು ರಾಜಕೀಯ ದೆಂಗದು ಅರ್ಥ. ಲೋಕಾಯುಕ್ತಗೂ ಪೋತುಂಡ ಸತ್ಯಾಂಶ ಪಿದೈ ಬೈದೊಂದು ಮಂತ್ರಿ ವಿ ಸುನೀಲ್ ಕುಮಾರ್ ಪಂಡೇರು. ಹಿಂದೆ ಗೋವಿಂದರಾಜು ಅವರ ಡೈರಿನಲ್ಲಿ ಯಾರಿಗೆ ದುಡ್ಡು ಕೊಟ್ಟಿದೆ ಅಂತಿತ್ತು, ಅದೇ ಗೋವಿಂದರಾಜನ ಇವತ್ತು ಸಿದ್ದರಾಮಯ್ಯ ಹಿಡ್ಕೊಂಡು ಓಡಾಡ್ತಿಲ್ವಾ? ಗೋವಿಂದರಾಜು ಅವರ ಆ ಡೈರಿನಲ್ಲಿ ಸ್ವತಃ ಕಾಂಗ್ರೆಸ್ಸಿಗೆ ಹೈಕಮಾಂಡಿಗೆ ದುಡ್ಡು ಕೊಡ್ತಾ ಇದ್ದೀವಿ ಅನ್ನುವಂಥ ಮಾತನ್ನು ಹೇಳಿದರು. ಇಂದಿರಾ ಕ್ಯಾಂಟೀನ್ ಹಣದಲ್ಲಿ ಹೈಕಮಾಂಡಿಗೆ ಕಪ್ಪ ಕಾಣಿಕೆಯನ್ನು ಕೊಟ್ಟಿದ್ರು ಅಂತೇಳಿ ಕಾಂಗ್ರೆಸ್ನವರೇ ಆರೋಪಗಳನ್ನು ಮಾಡಿದರು. ಇವತ್ತು ಹರಿಪ್ರಸಾದ್ ಹೇಳಿರುವಂಥ ಹೇಳಿಕೆ ಯಾವುದೇ ಮಹತ್ವ ಇಲ್ಲ. ಅದನ್ನು ನಾವು ಯಾವತ್ತೂ ಹರಿಪ್ರಸಾದ್ ಹೇಳಿಕೆಯನ್ನು ಪರಿಗಣನೆಗೆ ತೆಗೆದುಕೊಂಡೇ ಇಲ್ಲ. ಆದರೆ ಈ ಹಿಂದೆ ಆಡಳಿತ ಇದ್ದಂಥ ಸಂದರ್ಭದಲ್ಲಿ ಈ ಎಲ್ಲ ಆರೋಪಗಳು ಬಂದಾಗ ಕಾಂಗ್ರೆಸ್ ಅತ್ಯಂತ ಮೌನವಾಗಿತ್ತು. ಡೈರಿ ಸಿಕ್ಕಾಗಲೂ ಮೌನವಾಗಿತ್ತು. ಅದು ನಮ್ಮ ಡಿನೋಟಿಫಿಕೇಷನ್ ಹಗರಣಗಳು ಬಂದಾಗಲೂ ಕೂಡ ಮೌನವಾಗಿದ್ದರು. ಮಾದೇವಪ್ಪನವ್ರ ಮೇಲೆ ಆರೋಪಗಳು ಬಂದಾಗಲೂ ಕೂಡ ಸಿದ್ದರಾಮಯ್ಯ ಮೌನವಾಗಿದ್ದರು. ಇವತ್ತು ಜಯಮಾಲಾ ಅವರ ಪ್ರಕರಣ ಬಂದಾಗ ಕಂತೆ ಹಣವನ್ನು ಯಾರೋ ತಂದು ಕೊಟ್ಟಿದ್ದಾರೆ, ಅವರೇ ಸ್ವತಃ ಹೇಳಿದರು ನನಗೆ ಕಾಂಗ್ರೆಸ್ಸಿಗೆ ಹಣ ಕೊಡಬೇಕು, ಅದಕ್ಕೆ ನಾನು ಸಂಗ್ರಹಿಸ್ತಾ ಇದ್ದೀನಿ ಅಂತೇಳಿ ಸಚಿವರೇ ಹೇಳಿದಂಥ ವಿಡಿಯೋಗಳು ಇವತ್ತು ಪ್ರಕಟ ಆಯಿತು. ಆವಾಗ ಸಿದ್ದರಾಮಯ್ಯನವರಿಗೆ ಜ್ಞಾನೋದಯ ಆಗಲಿಲ್ಲ, ಕಾಂಗ್ರೆಸ್ಸಿಗೆ ಜ್ಞಾನೋದಯ ಆಗಲಿಲ್ಲ. ಇವತ್ತು ಯಾವುದೇ ಆರೋಪಗಳಿಲ್ಲ, ಎಲ್ಲೂ ಸತ್ಯಾಂಶ ಇಲ್ಲ, ಒಂದೇ ಒಂದು ಉದಾಹರಣೆಗಳಿಲ್ಲ. ಚುನಾವಣೆಗೆ ಆರಿಸ್ತಾ ಇರುವಂಥ ಗುಂಡು ಅಂತ ನಾನು ಇದನ್ನು ಮತ್ತೆ ಒತ್ತಾಯ ಮಾಡಿ ಹೇಳ್ತೇನೆ. ಕುಡ್ಲ ಉತ್ತರ ವಿಧಾನಸಭಾ ಕ್ಷೇತ್ರ ಸುತ್ತದ ಸುರತ್ಕಲ್ ಬ್ಲಾಕ್ ಕಾಂಗ್ರೆಸ್ ಬೊಕ್ಕ ಗುರುಪುರ ಬ್ಲಾಕ್ ಕಾಂಗ್ರೆಸ್ ಸಮಿತಿದ ನಿಲಿಟ್ ಸ್ವಾತಂತ್ರ್ಯದ ಅಮೃತ ಮಹೋತ್ಸವದ ಲೆಕ್ಕೊಡು ಆಗಸ್ಟ್ 30 ಕುಡ್ಲದ ಕಾವೂರು ಜಂಕ್ಷನ್ ಹಿಡಿದು ವಾಮಂಜೂರು ಜಂಕ್ಷನ್ ಮುಟ್ಟ ಮಾಮಲ್ಲ ನಡಪುನ ಜಾಥಾ ಕಾರ್ಯಕ್ರಮವನ್ನು ದಿವಂದೊಂದು ದುಂಬುದ ಶಾಸಕರು BA ಮೊಯ್ದೀನ್ ಬಾವ ಪಂತೇರು. ದುಂಬುದ ಶಾಸಕರು BA ಮೊಯ್ದೀನ್ ಬಾವ ಕುಡ್ಲದ ಪತ್ರಿಕಾ ಭವನೋಡು ಸುದ್ದಿ ಕುಟುಡು ಪಾತಿರ್ದು ಕುಡ್ಲ ಉತ್ತರ ವಿಧಾನಸಭಾ ಕ್ಷೇತ್ರ ಸುತ್ತದ ಸುರತ್ಕಲ್ ಬ್ಲಾಕ್ ಕಾಂಗ್ರೆಸ್ ಬೊಕ್ಕ ಗುರುಪುರ ಬ್ಲಾಕ್ ಕಾಂಗ್ರೆಸ್ ಸಮಿತಿದ ನಿಲಿಟ್ ಸ್ವಾತಂತ್ರ್ಯದ ಅಮೃತ ಮಹೋತ್ಸವ ಲೆಕ್ಕೊಡು ಆಗಸ್ಟ್ 30 ಕುಡ್ಲದ ಕಾವೂರು ಜಂಕ್ಷನ್ ಹಿಡಿದು ವಾಮಂಜೂರು ಜಂಕ್ಷನ್ ಮುಟ್ಟ ಮಾಮಲ್ಲ ನಡಪುನ ಜಾಥಾ ಕಾರ್ಯಕ್ರಮವನ್ನು ದಿವಂದೊಂದು ಪಂಡೇರು. ಸ್ವಾತಂತ್ರ್ಯ ಸಂಗ್ರಾಮಗೂ ಕಾಂಗ್ರೆಸ್ದ ಕೊಡಿಗೆ ದೇಶೋಗಾದ ಪ್ರಾಣತ್ಯಾಗ ಮಲ್ತಿನ ಪಾಕಜನ ಹುತಾತ್ಮರಿಗೂ ಮರ್ಯಾದೆ ಸಂದಾವನ ಲೆಕ್ಕೊಡು ಬೊಕ್ಕ ಇತ್ತೆದ ಅಲ್ಮಗು ನಿಜವಾಯಿನ ಪೊರುಂಬಾಟದಕ್ಲಿನ ಬಗೆಟ್ ತಿಳುವಳಿಕೆ ಮೂಡಾವನ ಉದ್ದೇಶಡು ಈ ಮಾಮಲ್ಲ ಜಾಥಾ ದಿವೊಂದು ಅರ್ಪಂಡೇರು. ಬರ್ಪುನ ಅಂಗರೆ ಕಾಂಡೆ ಒರಂಬರೆಕ್ ಕಾವೂರು ಜಂಕ್ಷನ್ ನಡಪೆರೆ ಶುರು ಪತ್ತಂಡು. ಕೆಪಿಸಿಸಿ ಸದಸ್ಯರು, ಜಿಲ್ಲಾ ಕಾಂಗ್ರೆಸ್ ಪದಾಧಿಕಾರಿಗಳು ಬೊಕ್ಕ ರಡ್ ಬ್ಲಾಕ್ ಕಾಂಗ್ರೆಸ್ ಪದಾಧಿಕಾರಿಗಳು ಬೊಕ್ಕ ಕಾರ್ಯಕರ್ತೆಯರು ಒಂದಿಟ್ಟು ಪಾಲ್ದೆ ತೊನ್ವಿರು. ಮಧ್ಯಾಹ್ನ 1 ಗಂಟೆಗೆ ವಾಮಂಜೂರು ಜಂಕ್ಷನ್ ಮುಗಿತಲಾಪಣೊಂದು ಮೊಯ್ದೀನ್ ಬಾವ ಪಂಡೇರು. ನಾಳೆ ನಾಡ್ದು ಬಾಕಿ 7 ಕ್ಷೇತ್ರದಲ್ಲಿ ಆಗಿ 30ನೇ ತಾರೀಕಿನ ಮಂಗಳವಾರದ ದಿವಸ ಬೆಳಗ್ಗೆ 9 ಗಂಟೆಗೆ ಕಾವೂರು ಜಂಕ್ಷನ್ ಅಲ್ಲಿಂದ ಪಾದಯಾತ್ರೆಯ ಮೂಲಕ ನಾವು ಬೋಂದಿಲ್ ನಂತರ ಪಚ್ಚನಾಡಿ, ಸಂತೋಷ್ ನಗರ, ತದನಂತರ ವಾಮಂಜೂರನ್ನು
ಸೇರುವಂತಹ ಒಂದು ಕಾರ್ಯಕ್ರಮವನ್ನು ಇಟ್ಟಿದ್ದೇವೆ. ಗುರುಪುರ ಬ್ಲಾಕ್ ಕಾಂಗ್ರೆಸ್ ಗುರುಕಾರ್ಯರು ಸುರೇಂದ್ರ ಕಾಂಬ್ಳಿ, ಸುರತ್ಕಲ್ ಬ್ಲಾಕ್ ಕಾಂಗ್ರೆಸ್ ಗುರುಕಾರ್ಯರು ಉಮೇಶ್ ದಂಡೆಕೇರಿ, ಮುಫೀದ್, ಮಲ್ಲಿಕಾರ್ಜುನ, ಚಂದ್ರಹಾಸ ಸುದ್ದಿಕೂಟುಡಿತ್ತೇರು. ಕೊರೋನಾ ಸೀಕಡದವರ ಕಷ್ಟುಡಿತಿನ ಕರ್ಮ ಬುಲೆಗಾರರನ ಮೋನೆಡು ಈ ಸರ್ತಿ ಐಸ್ರ ಮೂಡಿದಂಡು ತುಳುನಾಡು ಚೌತಿ ಪರ್ಬಗು ಮುಖ್ಯವಾದ ಕರ್ಮಗಳು ಹೊಂದಿತ್ತದೆ. ಪರ್ಬದ ಪುರ್ತುಡು ಇಲ್ಲದ ಗಣಪತಿಗೆ ಅರ್ಪಣೆ ಮಲ್ಪೇರು. ಇತ್ತೆ ಕರ್ಮು ಬೆನ್ನಿದ ಬಗೆಟ್ ಒಂಜಿ ವರದಿ. ಕೊರೋನಾ ಸೀಕಡದವರ ಕಷ್ಟುಡಿತನ ಕರ್ಮು ಬುಲೆಗಾರರನ ಮೋನೆಡು ಈ ಸರ್ತಿ ಐಸ್ರ ಮೂಡುದುಂಡು ತುಳುನಾಡು ಚೌತಿ ಪರ್ಬಗು ಮುಖ್ಯವಾದ ಕರ್ಮುಗಳು ಹೊಂದಿತ್ತದು. ಪರ್ಬದ ಪುರ್ತುಡು ಇಲ್ಲದ ಗಣಪತಿಗೆ ಅರ್ಪಣೆ ಮಲ್ಪೇರು. ಅಂಚದು ಒಡಿಪು ಸೇರಿದ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕರ್ಮುಗು ಚೌತಿದ ಪಗ ಭಾರಿ ಬೇಡಿಕೆ ಒಪ್ಪುಂಡು. ಕರೆನ 2 ವರ್ಷಲೆಡು ಕೊರೋನಾ ಕಾರಣ ಚೌತಿ ಸಾರ್ವಜನಿಕ ಗಣೇಶೋತ್ಸವ ತಕ್ಕ ಮಟ್ಟದ ನಡತದೈತಂಡು. ಅಂಚದು ಕರ್ಮುಗು ಕಾಯಿಸಿಜ್ಜಂಡು. ಈ ಸರ್ತಿ ಎಡ್ಡೆ ಬುಲೆ ಬೊಕ್ಕ ಬಿಲೆ ಉಂಡು. ಒಂಜಿ ಕರ್ಮುಗು 24-25 ರೂಪಾಯಿ ಬೈತಂಡು. ಕರಂಬು ಕಡ್ತದು ಪದ್ರಾಡ ತಂಚ ಕಟ್ಟದು ಮಲ್ಲ ಬೇರೆದಕ್ಲಿಗೆ ಕೊರೊಂದುಲ್ಲ ಅಂದು ಪನ್ಪೇರು ಕರಂಬು ಬುಲೆಗಾರರು. ಕರಂಬು ಕೃಷಿತ ಇಲಿಯಸ್ ಡಿ ಸೋಜಾ ದಾನೆ ಪನ್ಪೇರು ಕೇಳ್ಮೆ. ನಾನು ಸುಮಾರು 29 ವರ್ಷದಿಂದ ಕಬ್ಬು ಮಾಡ್ತೇವೆ. ವರ್ಷವು ನಮಗೆ ಒಳ್ಳೆಯ ಬೆಲೆಯಲ್ಲಿ ಹೋಗ್ತದೆ. ಕಪ್ಪು ಮಿಶ್ರಿತ ಮಣ್ಣು ಇದಕ್ಕೆ ಕಬ್ಬಿಗೆ ಉತ್ತಮ. ನಾನು ಈ ಸರಿ 1 ಎಕರೆಯಲ್ಲಿ ಕಬ್ಬು ಮಾಡಿದ್ದೇನೆ. ಒಳ್ಳೆಯ ಫಸಲು ಬಂದಿದೆ. ಮತ್ತು ಒಟ್ಟಿಗೆ ನಮ್ಮ ಬಳ್ಕುಂಜೆ ಕವತ್ತಾರೆ ಕಂದರೆ ಅನ್ನೋಗ ಒಂದು 20 ಎಕರೆಯಲ್ಲಿ ಕರ್ಮ ಮಾಡ್ತಾರೆ. ಮತ್ತು ಈ ವರ್ಷ ಬೇಗ ಎಲ್ಲ ಸೇಲಾಗಿ ಹೋಗಿದೆ ಚರ್ಚಿಗೆ ಮತ್ತು ತೆನೆ ಹಬ್ಬಕ್ಕೆ ಮತ್ತು ಚೌತಿಗೆ. ಜಾಸ್ತಿ ಚೌತಿಗೆ ಹೋಗೋದು ಕಬ್ಬು. ನಾವು ಹೋಲ್ಸೇಲ್ ಕೊಡೋದು. ಅವರು ಮತ್ತು ಕೃಷ್ಣಾಪುರ, ಹಳೆಯಂಗಡಿ, ಮುಲ್ಕಿ, ಪಡುಬಿದ್ರಿ ಎಲ್ಲ ಸೇಲ್ ಮಾಡ್ತಾರೆ. ಕಿನ್ನಿಗೂಳಿ ಕೈತಲ್ದ ಬಲ್ಕುಂಜೆ ಕರ್ನೀರೆ ಕವತಾರು ಸುತ್ತಮುತ್ತ ಕರಂಬು ಬುಲಿಪವೈರು 30 ಎಕರೆದಾತ ಜಾಗೆಡು ಕರಂಬು ಬುಲಿಪುಂಡು. ಎಕರೆಗೆ 10,000 ಕರಂಬು ಬುಲಿಪವೈರು. ವರ್ಷಲ ಅಕ್ಟೋಬರ್ಡ್ ಕರಂಬುದ ಬೆನ್ನಿ ಶುರುವಾಪುಂಡು. ಚೌತಿ ಪರ್ಬ ಬರ್ಪುನ 4-5 ತಿಂಗಳು ದುಂಬೆ ಮಾರಿಯರ ಶುರು ಮಲ್ಪುವಿರು. ಮುಲ್ಪದ ರೈತರು ಕರ್ಮು ಬುಲೆಗಾರರನ ಸಂಘ ಕಟ್ಟದು ವರ್ಷಲ ಬಿಲೆ ನಿಗಂಟು ಮಲ್ತದು ಬೊಕ್ಕ ಮಾರುವಿರು. ಬಲ್ಕುಂಜಡು ಬುಲೆ ಜಾಸ್ತಿ ಮಲ್ಪುವಿರು. 25 ಕುಟುಂಬ ಕರಂಬು ಬುಲೆ ಮಲ್ಪುವಿರು. ದಕ್ಷಿಣ ಕನ್ನಡ ಒಡಿಪು ಜಿಲ್ಲೆದೊರ್ಮೆಗೆ ಮುಲ್ಪಡ್ದೆ ಕರಂಬು ಪೋಪುಂಡು. ಒಡಿಪುದ ಅಜ್ಜರಕಾಡು ಮೈದಾನಡು ಗುರುವಾರ ನಡತಿನ ಒಡಿಪು ಜಿಲ್ಲೆದ 25ನೇ ವರ್ಷಾಚರಣೆ ಬೊಳ್ಳಿ ಪರ್ಬಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಭರ್ಜರಿ ಆಟಣೆ ಆದಿತ್ತಂಡು. ದೇಶಭಕ್ತಿ ಪದ, ತುಳು ಪದಕಲು, ಶ್ರೀಹರ್ಷ ಹಾಡುಗಾರಿಕೆ, ಅರ್ಜುನ್ಜನ್ಯ ಕೂಟದ ಸಂಗೀತ ಇಂಚ ತರಾವರಿ ಕಾರ್ಯಕ್ರಮಗಳು ಮೂಡ್ದು ಬತ್ತಂಡು. ಉಡುಪಿ ಜಿಲ್ಲೆ ಬೊಳ್ಳಿ ಪರ್ಬದಲೆ ಕೊಡು ಗುರುವಾರ ನಡಪಾಯಿನ ಕಾರ್ಯಕ್ರಮದ ಪುರ್ತುಡು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಭರ್ಜರಿ ಇತ್ತಂಡು. ಸಭಾಲೇಸಡು ದುಂಬು ದೇಶಭಕ್ತಿ ಪದನು ದುಂಬುದಿಯರು. ಸಭಾಲೇಸಡು ಬೊಕ್ಕ ಸಂಗೀತ ಕೂಟೊಡ್ದು ಹಾಡುಗಾರಿಕೆ ನಡತಂಡು. ಒಡಿಪು ಜಿಲ್ಲಾಡಳಿತೊಡ್ದು ಒಡಿಪು ಅಜ್ಜರಕಾಡು ಮಹಾತ್ಮ ಗಾಂಧಿ ಜಿಲ್ಲಾ ಕ್ರೀಡಾಂಗಣಡು ಸಾಂಸ್ಕೃತಿಕ ಲೋಕದ ಪುದರ್ಪೋಯಿ ಕಲಾವಿದರ್ನ ವಿಶೇಷ ಕಾರ್ಯಕ್ರಮಗಳನ್ನು ದೀದಿತ್ತಂಡು. ಅವೆತ ಒಟ್ಟುಗು ತುಳುನಾಡದ ನಲಿಕೆದ ಪೊರ್ಲುಗಳ ವ್ಯವಸ್ಥೆ ಆದಿತ್ತಂಡು. ಸಿನಿಮದ ಪದ ಬೊಕ್ಕ ದಾಸೇರ್ನ ಪದ ಇಂಚ ತರಾವರಿ ಪದೊಕ್ಲಿನ ಒಟ್ಟುಗು ತುಳು ಪದ್ಯಲು ಮೂಡ್ದು ಬತ್ತ. ಬೊಳ್ಳಿ ಪರ್ಬಗು ಅರ್ಥದಿಂಜವನಂಚ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಬೊಳ್ಳಿ ಪರ್ಬದ ಚಾವಡಿಡು ಮೂಡ್ದು ಬತ್ತರೆ. ಸಭಾಲೇಸುಡುದುಂಬು ಚೆಂಡೆ ಮೇಳ ರೈಸಂಡು. ಯಕ್ಷಗಾನ ರೀತಿಡು ಒಡಿಪು ಜಿಲ್ಲೆ ತಾಪನೆ ಆದ ಮಿತ್ತು ಬತ್ತನೆನು ತೋಜಾಯರು. ಶ್ರೀಹರ್ಷೇರ್ನ ಹಾಡುಗಾರಿಕೆ, ಅರ್ಜುನ್ಜನ್ಯ ಕೂಟದ ಸಂಗೀತ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತಿದ್ದೀರು. ಇತ್ತೆ ಕೊಡೂರ ಮುಖ್ಯಾಂಶಗಳು. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನಾನು ಲಾತ್ ಸುದ್ದಿ ಬೊಕ್ಕ ಮನರಂಜನೆಗಾತು ಒಂದಿಪ್ಲೆ ನಮ್ಮ ಕುಡ್ಲ 24/7 ಸೊನ್ಮೇಲು.